ಕಾಂಗ್ರೆಸ್ ಪಕ್ಷದ ಮಾತ ನಾಯಕರನ್ನುಳ್ಳರೆ ಮೂಳು ನಂಗೆ ಭಾರಿ ಪ್ರಾಮುಖ್ಯ ಗ್ರಾಮದ ಬಂಧುಲು ಮಾತ ಉಳ್ಳಾರು ದಯಪಂಡ ನಿಗ್ಲ ಊರ್ದಾರೆ MLA ಆವೊಂದುಳ್ಳೇರು ಅಂಚಾದ ನಿಗ್ಲೆಗಿತ್ತಿನ ಒಂಜಿ ಖುಷಿ ಏರೆಗ್ಲ ಇಪ್ಪಂದು ಅಂಚಾದ ನಿರಂಜನೆ ಪಂಡೇರು ಹೇಮರಾಜ್ ಶೆಟ್ಟಿ ಅಡ್ಡು ಪಾತೆರೋಡು ಒಂದು ಹೇಮರಾಜ್ ಶೆಟ್ಟಿ ಪಾತೆರೋಡೆ MS ಮಹಮ್ಮದ್ ಪಾತೆರಿಯರು ದಯಪಂಡ ಇಂದು ಕಾಂಗ್ರೆಸ್ದ ಒಂದು ಪ್ರಚಾರ ಸಭೆ ಅಶೋಕ್ ಕುಮಾರ್ ರೈಕಲ್ MLA ಆಪನಂಚಿನ ಒಂದು ಸಭೆ ಆರ್ನ ಊರ್ದ ಸಭೆ ಈ ಸಭೆಕ್ಕೂ ತುಂಬಾದ ಎಂಕಲ ಇಡೀ ಪುತ್ತೂರು ತಾಲೂಕದ ಬೇತೆ ವಿಚಾರ ಜಿಂಜ ಪಾತೆರ ಪೋಪುಜಿ ಸಮಯದ ಅಭಾವ ಇತ್ತನ ಹೇಳ್ತಾರ ಪಾತೆರ್ನ ಮಸ್ತ್ ವಿಚಾರ ಉಂಡು ಒಟ್ಟುಡಿ ಸತಿ ಕಾಂಗ್ರೆಸ್ ಬರಡು ಈ ವಿಚಾರ ಪೂರ ಕನ್ಕ್ಲೂಷನ್ ಆದ ಪಂಡ ಕಾಂಗ್ರೆಸ್ ಬರಡು ಅಶೋಕ್ ಕುಮಾರ್ ರೈಕಲ್ ಪುತ್ತೂರದ ಶಾಸಕರಾವುಡು ಅವು ಸುಮಾರು ಸಮಸ್ಯೆಗೆ ಪರಿಹಾರ ಆವುಡು ಉಂಡು ಆ ನಿಟ್ಟಡಿ ನೀ ಪಾತೆರುಂಡ ಕೋಡೆಂಬಾಡಿ ಈ ಸುತ್ತಮುತ್ತದ ಬೆಳ್ಳಿಪಾಡಿ ನೆಕ್ಕಿಲಾಡಿ ಈ ಭಾಗದ ಜನಕ್ಕಲ್ನ ಭಾಗ್ಯ ನಿಕ್ಲೆಗೆ ಒಂದು ಸೌಭಾಗ್ಯ ದೇವರು ಒದಗಿಸಾದ ಕೊಡ್ತೀರಿ ನೆಕ್ ದುಂಬಾದ ಅಶೋಕ್ ಕುಮಾರ್ ರೈಕಲ್ ಅವ್ರು ಎಂಚ ಜೀವನ ಮಲ್ತೀರಿ ಬಣ್ಣ ವಿಚಾರ ಗೊತ್ತುಂಡು ಅವ್ರನ್ನ ಬಾಲ್ಯ ಜೀವನ ಎಂಚ ಇತ್ತಂದು ಕಷ್ಟ ಹೊಡಿತಿನಾರು ಅದು ಸಂಜೀವ ಮಾಸ್ಟರ್ನ ಮಗೇನು ಮನ್ಪ ನಿಕ್ಲೆ ಮಾತ್ರ ಗೊತ್ತುಂಡು ಯಾನ ಇನ್ನು ಕೂಡ ಪರಿಚಯ ಮಲ್ಪರ ಪೋಪುಜಿ ಅನ್ನ ಬಾಲ್ಯ ಉಡ್ಲ ಬಾರಿ ಕಷ್ಟ ಅನುಭವಿಸಾದ ಆರ್ನ ಬುದ್ಧಿವಂತಿಕೆಡು ಆರ್ನ ಕುಟುಂಬ ಆರ್ನ ಸಹೋದರರು ಮಾತೆಲ್ಲ ಶ್ರೀಮಂತಿಕೆ ಅಣಗ ಈ ಸಮಾಜಕ್ಕೂ ದಾನ ಅಂಟಲ್ಲ ಒಂಜಿ ಕೊಡುಗೆ ಕೊರಡು ಎಂಕಲ್ಲ ಕಷ್ಟ ಅಂದ ಬಂಡ ದಾನ ತೆರೆದು ಬಂತ ಈ ಸಮಾಜಗೂ ಮಲ್ತನಂಚಿನ ಪುಣ್ಯ ಕೆಲಸ ಸಮಾಜ ಸೇವೆದಾರ ಇನಿ ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪಕ್ಷದ ಅಂಚಿನ ಒಂದು ಪಕ್ಷಡು ಇನ್ನು ಗೆಲ್ಪುನಂಚಿನ ಸಂದರ್ಭಡು ಎಡ್ಡೆ ಅವಕಾಶ ಇನಿ ಅಶೋಕ್ ಕುಮಾರ್ ರೈಕ್ಲೆಗೆ ತಿಕ್ಕತನು ಅನ್ನೋ ಬಾರಿ ಪ್ರಾಮುಖ್ಯ ವಿಚಾರನೆ ಏನು ಉಲ್ಲೇಖ ಮಾಡ್ತಂದುಲ್ಲೆ ಎಲ್ಲ ಒಂದು ಆಕಾಂಕ್ಷೆ ಆದಿತ್ತೆ ಶಕುಂತಲಾ ಶೆಟ್ಟಿ MS ಮಹಮ್ಮದ್ ಡಾಕ್ಟರ್ ರಾಜಾರಾಮ್ ಸುಮಾರು ಜನ ಇತ್ತೇರು ಅಂಡ ಭಾಗ್ಯ ಒಲಿದು ಬತ್ತನೇರೆಗೆ ಅಶೋಕ್ ಕುಮಾರ್ ರೈಕ್ಲೆ ಅವ್ರು BJP ಇತ್ತೇರು ಅಂದು BJPದ ತತ್ವ ಸಿದ್ಧಾಂತದ ವಿರುದ್ಧವಾದ ಇನ್ನು ಕಾಂಗ್ರೆಸ್ಗೆ ಬರ್ತದ ಈ ಪಕ್ಷದ ತತ್ವ ಸಿದ್ಧಾಂತದ ಅಡಿಟ್ಟು ಇನ್ನು ಕೆಲಸ ಮಲ್ಪನ ಹೊಂದಿದ್ದು ನಿಷ್ಠೆಡು ಇನ್ನು ಪ್ರಾಮಾಣಿಕತೆಗೆ ಆರೆಗೆ ಈ ಅಭ್ಯರ್ಥಿ ಯಾವಡು ನಂಡ ಅದು ಸುಲಭ ಆತು ಅವು ತಿಕ್ಕದಂಡು ತಿಕ್ಕ ನಾವು ನಮ್ಮ ಭಾಗ್ಯ ಏನಿತ್ತ ಭಾರಿ ಪ್ರಾಮುಖ್ಯ ವಿಚಾರ ಆಯ್ತಾ ಬಂಡ ಎಂಗ್ಲ ಮಾತ ಊರು ಸುತ್ತದು ಬತ್ತದ ಅಕೇರಿಗಿತ್ತ ಕೋಡಿಯಂಬಾಡಿ ಬರೋದಿಲ್ಲ ನಿಕ್ಲ ಮಿತ್ತ ಇಂಕ್ಲೆಗೆ ಖಂಡಿತ ಭರವಸೆ ಉಂಡು ನಿಕ್ಲ ಕೈ ಬುಡಾಯರು ಅಂದು ಅಶೋಕ್ ಕುಮಾರ್ ರೈಕ್ಲಿನ ಎಂತೂ ಕೈ ಬುಡಾಯರು ನಿಕ್ಲ ಕೈ ಬುಂಡಬಕ ಇಂಕ್ಲ ಇಂಚನ ಮಲ್ಪೊಡು ಅಣ್ಣ ಎನ್ನ ಊರು ಕಾವು ಇಪ್ಪು ಪೆರ್ಲಂಪಾಡಿ ನೆಟ್ಟಣಿಯ ಮೂಡೂರು ಬಡಗನ್ನೂರು ಪಡುವನ್ನೂರು ವಿಟ್ಲ ಅಂಚಿದ ಉಪ್ಪಿನಂಗಡಿ ಇರ್ತದೆ ಆ ಭಾಗದ್ದು ಪೂರ ಇಂಕಲ ಪ್ರಚಾರ ಆತಂಡು ಮಾತಾ ಸಭೆಟ್ಲ ಭಾರಿ ಭಾರಿ ಜನ ಸೇರಿದ್ರು ಕಾಂಗ್ರೆಸ್ಗೆ ಮಲ್ಲ ಆಂದೋಲನದ ರೀತಿದ ಸಹಕಾರ ಬೆಂಬಲ ತಿಕ್ಕೊಂಡುಂಡು ಕಾವುಡು ಒಂಜಿ ಅಣಗ ಕಾವುದ ಸಭೆ ಭಾರಿ ಮುಖ್ಯ ಹೇಮರಾಜ್ ಶೆಟ್ಟಿ ಪಂಡ ಒಂಜಿ ಕಾಂಗ್ರೆಸ್ ನಾಯಕೆ ಕಾಂಗ್ರೆಸ್ ಬ್ಲಾಕ್ ಅಧ್ಯಕ್ಷ ಆಯ್ನೆ ಕಾಂಗ್ರೆಸ್ ಒಂಜಿ ಪ್ರತಿಷ್ಠಾಪಂಡ ಒಂಜಿ MLA ಆಯರ ಆವಡಿತ್ತು ಅನ್ನೋ ವಿಚಾರ ಇಪ್ಪುನಂಚಿನ ಊರು ಒಟ್ಟುಡು ಅಶೋಕ್ ಕುಮಾರ್ ರೈಕ್ಲೆಗೆ ಅಣಗ ಸುರುತಾಯ್ತ ನಾಯಕತ್ವನು ಒಂಜಿ ಕಡೆ ಶಕುಂತಲಾ ಶೆಟ್ಟಿ ಒಂಜಿ ಕಡೆ ಯಾನಿಪ್ಪು ಮಾತ ನಾಯಕರ ಇನ್ನು ವಯಸ್ಸ ಒಂದು ಅಶೋಕ್ ಕುಮಾರ್ ರೈಕ್ಲೆನೆ ಈ ಕ್ಷೇತ್ರಡು ಗೆಲ್ಪೌಡು ಅನ್ಪಡ ಒಂಜಿ ತೀರ್ಮಾನಗೂ ಮಲ್ಲ ಒಂಜಿ ಶಕ್ತಿನ ನಮ ಊರುಡ್ದು ಕೊರಿಯರ ಪ್ರಾರಂಭ ಅಂಡ್ ಎನ್ನ ಊರುಡು ಪಂದಾಗ ಯಾನ್ ಪಂಡೆ ಎನ್ನ ಊರು ಭಾರಿ ಪ್ರಾಮುಖ್ಯವಾದ ಊರು ಏನೊಂದು ನಾಯಕ್ಕೆ ಕಾಂಗ್ರೆಸ್ ಅಂದಂಡ ಎನ್ನ ಊರುಡೆ ಅಶೋಕ್ ಕುಮಾರ್ ರೈಕ್ಲೆಗೆ 1,000 ಓಟು ಲೀಡ್ ನಿಗಲ್ದು ಎತ್ತುಕೊರಡು ಕೋಡೆಂಬಾಡಿ ಹಿಡಿದು ಹೆಚ್ಚಿಗೆ ಲೀಡ್ ನಿಗಲ್ದು ಎತ್ತುಕೊರಡು ಬಂದ ಪಾತೆರನು ಏನು ಅಲ್ಪ ಪಂಡಿತ್ತೆ ಎನ್ನ ಊರುಡು ಇನಿ ನಿಗಲ್ನ ಮೂಲ ಪನ್ಪೆ ನಿಗಲು ಎನ್ನ ಊರನ್ನು ಬುಡ್ದು ಕೊರ್ರೆಬಲ್ಲ ಇಂದು ಅಶೋಕ್ ಕುಮಾರ್ ರೈಕಲ್ನ ಊರು ಈ ಸುತ್ತಮುತ್ತದ ಭಾಗಲು ಪೂರ ನಿಖಲ್ನಾರೇ MLA ಆಪಣ ನಿಕ್ಲೆಗೆ ಮಲ್ಲ ಒಂಜಿ ಸೌಭಾಗ್ಯ ತಿಕ್ಕೊಂದುಂಡು ಮೂಳು ಇತ್ತೆ ದುಂಬು ಆರ್ನೊಟ್ಟುಗು BJP ಇತ್ತನಾಗೆಲ್ಲ ಉಳ್ಳೇರಿ ಇನಿ ಪೂರ ನಮ್ಮ ದುಂಬು ಕಾಂಗ್ರೆಸ್ ಇತ್ತನಾಗೆಲ್ಲ ಉಳ್ಳ ಒಟ್ಟುಗು ರಡ್ಡು ಪಾರ್ಟಿದಾಗೆಲ್ಲ ಮೂಳು ಉಳ್ಳೈತೆ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಮಲ್ಲ ಒಂಜಿ ಶಕ್ತಿ ಇಪ್ಪುಣ ಮೂಳು ಈ ಭಾಗಡು ದಾನೆ ಪಂಡ ಅದು BJPದ ಎಷ್ಟೋ ಜನಕ್ಕೆ ಸಹಾಯ ಮಲ್ತಿಪ್ಪೇರು ಕಾಂಗ್ರೆಸ್ ಆಗಲೇ ತೊಂದರೆ ಮಲ್ತಿದ್ದೇರಿಂದ ಅದೊಟ್ಟಿಗೆ ಸಮಾಜ ಸೇವೆ ಮಲ್ತಿದ್ದೇರಿಂದ ಆ ದೃಷ್ಟಿಡು ಇನ್ನು ಅಶೋಕ್ ಕುಮಾರ್ ರೈಕ್ಲೆಗೆ ಈ ಭಾಗಡು ಎನ್ನ ಊರು ನಿಗ್ಲು ಮೀಟ್ ಮಲ್ಪೊಡಿ ದಯಪಂಡ ಎನ್ನ ಊರದ ಮೀಟ್ ಏನು ದಯಪಂಡ ಏನು ಐಕ್ಯತೆ ಅದು ಬಂತೆ 1,000 ಲೀಡ್ ಎತ್ತುಕೊಂಡ ఆయన 6 ಚಾಟು ತೂಡು ಬಂತೆ ಏರೇರ್ನ ಬೂತೋಡು ಎಂಚೆಂಚೆ ಕೆಲಸ ಮಲ್ತಿದ್ದೇರು ಓಳೋಳು ಎತ್ತು ಓಟು ತಿಕ್ಕದು ಮುತ್ತು ಓಡು ಒಂದು ವಿಚಾರ ಏನು ಉಲ್ಲೇಖ ಮಲ್ತದೆ ದಯಪಂಡ ಬುಕ್ಕ ಬತ್ತದ ಏನು ಅಂಚ ಮಲ್ತೆ ಇಂಚ ಮಲ್ತೆ ಅಂದತ್ತು ಇತ್ತೆ ಮಲ್ತೆ ತೋಜಾವಡು ಅವೊಂಜಿ ದಾಖಲೆ ಮತತ್ತ ಅಂತರೊಡಾರಿ ಗೆಲ್ಪೊಡು ಅನ್ನೋ ತೀರ್ಮಾನನು ಇಡೀ ಕ್ಷೇತ್ರದ ಇಡೀ ಕಾಂಗ್ರೆಸ್ ಆಗ್ಲು ಪೂರ ಒಗ್ಗಟ್ಟಾತ ಇನ್ನು ಏರ್ನ ಉಳ ವಾ ಸಮಸ್ಯೆಲ್ಲ ಇಜ್ಜಿ ಕಾಂಗ್ರೆಸ್ ಒಂಜಿ ಆತಂದು BJP 4 ಆತಂದು BJPಗೆ ಗತಿಗೋತ್ರ ಇಜ್ಜ ಅಂದೆ ಬೂತರು ಕುಳ್ಳ್ಯರ ಜನ ಇಜ್ಜ ಅಂದೆ ಆತಂದು ಇಂದು BJPದ ಕತೆ ಅಂಚಾದ ಕಾಂಗ್ರೆಸ್ಗೆ ಎಡ್ಡೆ ಒಂಜಿ ಸಂದರ್ಭಡು ಅಶೋಕ್ ಕುಮಾರ್ ರೈಕ್ಲು ತಿಕ್ಕದೇರು ಎಂಕ್ಲೆಗೆ ಭಾರಿ ಅಗತ್ಯ ಇತ್ತಂದು ಕಾಂಗ್ರೆಸ್ಗೆ ಎಡ್ಡೆ ಒಂಜಿ ನಾಯಕತ್ವ ಬೋಡಿತ್ತಂದು ಈ ಸಮಾಜ ಸೇವೆದ ಮೂಲಕ ಒಂಜಿ ಜನಪ್ರತಿನಿಧಿ ಆದ ಕೆಲಸ ಮಲ್ಪನಂಚಿನ ಭಾಗ್ಯ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಬರಡು ನಾಂಡ ನಿಕ್ಲ್ಡ ಯಾನು ವಿನಂತಿ ಮಲ್ತಂದುಳ್ಳೆ ನಿಕ್ಲು ಮೂಳು ರಾಜಕೀಯ BJP ಇಜ್ಜಿ ಬಿಡಿ ಅವು ಮುಗಿತ್ತು ನೈನ ಕತೆ ಕಾಂಗ್ರೆಸ್ ಆಗ್ಲಿಗೆ ಮಾತ್ರ ಒಂಜಿ ಶಕ್ತಿ ಬತ್ತಂದು ಅರೆ ಅಶೋಕ್ ಕುಮಾರ್ ರೈಕ್ಲೆ ಪಣ್ಣಗ ಪಣ್ಪೇರು ಯಾನು ಜನಪ್ರತಿನಿಧಿ ಅಂಡ ಮಾತ್ರ ಒಂಜೆ ಲೆಕ್ಕ ತೂಪೆ ಭಾರಿ ಎಡ್ಡೆ ವಿಚಾರ
ಕಾಂಗ್ರೆಸ್ ತಗಳಿಗೆ ಒರಿಯಾಗ ಜನಪ್ರತಿನಿಧಿ ಆಪಣತ್ತು ಈ ಸಮಾಜದ ಪ್ರಜಾಪ್ರಭುತ್ವದ ಅಡಿಟ್ಟು ಮಹತೆರೆಗಳ ಜನಪ್ರತಿನಿಧಿ ಆದಿಪ್ಪಡು ಕಾಂಗ್ರೆಸ್ ತಗಳು ಪ್ರಾತಿನಿಧ್ಯದ ಕೊರಡು ಅಣ್ಣ ಬಿ ಜೆ ಪಿ ದಗಳಿಗೆ ತೊಂದರೆ ಮಲ್ಪೆರ ಬಲ್ಲಿ ಅನ್ನೋ ವಿಚಾರಲ್ಲ ಆರ್ನ ಬಾಯಿಡು ಪನ್ಪುಣ ಭಾರಿ ಸಂತೋಷದ ವಿಚಾರ ಅಂಚಾದ ಕೋಡೆಂಬಾಡಿ ಈ ಪ್ರದೇಶಡು ಅಶೋಕ್ ಕುಮಾರ್ ರೈಕ್ಲಿಗೆ ಮಲ್ಲ ಒಂಜಿ ಶಕ್ತಿನ ನಿಗ್ಲು ಮಾತ ಕೊರಡು ಬಾಕಿದ ವಿಚಾರನ ಮಾತ ನಾಯಕರನ್ಗಳು ಪಂತೇರು ಅಂಚಾದ ಕೋಡೆಂಬಾಡಿಡೆ ಹೈಯೆಸ್ಟ್ ಓಟು ಅಶೋಕ್ ಕುಮಾರ್ ರೈಕ್ಲಿಗೆ ತಿಕ್ಕೋಡು ಅನ್ಬಿಡ ಒಂಜಿ ವಿನಂತಿನಿ ಯಾನು ಈ ಒಂದು ಸಂದರ್ಭಡು ಪನೊಂದು ನಿಗ್ಲ ಮಾತೆರ್ನ 10ನೇ ತಾರೀಕದ ಓಟು ಕೈತ ಚಿಹ್ನೆಗೆ ಕೊರ್ಪಿನ ಮೂಲಕ ಅಶೋಕ್ ಕುಮಾರ್ ರೈಕ್ಲೇನು MLA ಮಲ್ಪಲೆ ಎಂಕಲ ಇಟ್ಟು ಭಾರಿ ಸಂತೋಷ ಪಡಪ ಅಂದು ಪನೊಂದು ಎನ್ನ ರಡ್ಡು ಪಾತೆರು ಉಂಟಾವೆ. ಜನಮೆಚ್ಚಿದ ನೇತಾರ, ಅಭಿವೃದ್ಧಿಯ ಹರಿಕಾರ, ಎಂಟೆದೆಯ ಬಂಟ, ಬಡವರ ನೆಂಟ, ಸ್ನೇಹಕ್ಕೆ ಅಧಿಪತಿ, ಮಾನವೀಯತೆಗೆ ಕುಲಪತಿ, ಎಲ್ಲದಕ್ಕೂ ಸಾಯಿ ಅಶೋಕ್ ಕುಮಾರ್ ರೈ. ಕೈ ಚಿಹ್ನೆಗೆ ಮತ, ಪುತ್ತೂರಿಗೆ ಹಿತ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.